लालबाग भगवती नगರದ ಮಿಥುನ್ ಶೆಟ್ಟಿ ಪನ್ಪುನ ವ್ಯಕ್ತಿವರಿ ಮಣ್ಣಗುಡ್ಡೆ ಸಾರ್ವಜನಿಕ ಜಾಗಿಡ್ ಗಾಂಜಾ ಮಾರೊಂದಿತ್ತಿದ್ದು ಪೊಲೀಸರನ ಕಾರ್ಯಾಚರಣೆಡು ಬಂಧನ ಆತಿ. ಸುಮಾರು 53,000 ರೂಪಾಯಿ ಬಿಲೆತ್ತ ಗಾಂಜಾ ಬೊಕ ಗಾಡಿ ಸೇರ್ದು ಬೇತೆ ಬೇತೆ ಸೊತ್ತುಗಳನ್ನು ಸ್ವಾಧೀನೊಂದೆ ತಂದಿರು. ಮಣ್ಣಗುಡ್ಡೆ ವೇ ಹೌಸ್ ಜಂಕ್ಷನ್ ಕೈತಲು ಸಾರ್ವಜನಿಕ ಜಾಗಿರೆಡು ಗಾಂಜಾ ಮಾರಿಯರೆ ಪ್ರಯತ್ನ ಮಲ್ಪುನಾಗ ಬಲ್ಲಾಲ್ಬಾಗ್ ಭಗವತಿ ನಗರ ಅರ್ಜುನ್ ಅಪಾರ್ಟ್ಮೆಂಟ್ ದ ಕೆ ಮಿಥುನ್ ಶೆಟ್ಟಿ ಪೊಲೀಸ್ ಬಲೆಕ್ ಬುರ್ದಿರು. ಪೊಲೀಸರು ಮಿಥುನ್ ಶೆಟ್ಟಿನ ಪತ್ತದು 53,000 ರೂಪಾಯಿ ಅಂದಾಜು ಬಿಲೆತ 1 ಕಿಲೋ 300 ಗ್ರಾಂ ಗಾಂಜಾ ಬೊಕ ಬೈಕ್ ಒಂಜಿ ಮೊಬೈಲ್ನು ಸ್ವಾಧೀನೊಂದಿ ತಂದಿರು. ಸ್ವಾಧೀನ ಮಲ್ತಿನ ಸೊತ್ತುಳಿನ ಒಟ್ಟು ಬಿಲೆ 90,000 ರೂಪಾಯಿಂದ ಅಂದಾಜು ಪಾಡ್ದಿರು. ಡಿಸಿಪಿ ಹನುಮಂತರಾಯ ನಿರ್ದೇಶನದಂಚ ಅಪರಾಧ ಬೊಕ್ಕ ಸಂಚಾರ ವಿಭಾಗದ ಡಿಸಿಪಿ ಉಮಾ ಪ್ರಶಾಂತ್ ಮಾರ್ಗದರ್ಶನಡು ಕೇಂದ್ರ ಒತ್ತು ವಿಭಾಗದ ಎಸಿಪಿ ಭಾಸ್ಕರ ಒಕ್ಕಲಿಗ ದುಂಬಾಳ್ತೆಡು ಪೊಲೀಸ್ ನಿರೀಕ್ಷಕರು ಮೊಹಮ್ಮದ್ ಶರೀಫ್ ಎಎಸ್ಐ ಶ್ಯಾಮ್ ಸುಂದರ್ ಲಕ್ಷ್ಮೀಶ ಜಗದೀಶ್ ಶಾಜು ನಾಯ ಪ್ರಶಾಂತ್ ಶೆಟ್ಟಿ ಜಾಯ್ಸ್ ಡಿಸೋಜಾ ಕಿಶೋರ್ ಪೂಜಾರಿ ಬೊಕ ಭಾಸ್ಕರ್ ಕಾರ್ಯಾಚರಣೆ ನಡೆಸಿದರು.